आनंद अन्ने बंड इंक भारी सपोर्ट बनते बड़ुगे आनंद अन्ने आर बंडे रे राजू इंच मन प्ले ई नूलू आतत तोरात सपूरा बाले आर एन्ना मिस्टेक उंदुवे कोल तोरा अंडे चूर सपूरा मानते इज्जी रड्ड वर्ष अंडे आर भारी इंक बड़ुग भारी सपोर्ट बनते आयग फीडबैक ಕೊಡ್ತಿರಾರ ಏರ್ಲ ಇಂಕ್ ಬಂತಿಜಿ ಬೊಕ ಆರ್ ಇಂಚ ಅವಡು ಆರೆ ಬಂತೇನೆ आर बनना का बुक्का इन्ना कोल करेक्ट है। आप ये बड़ू को करते हैं ना, ये आपको कैसा इसमें इंटरेस्ट आ गया और किसने बताया ऐसा करना है? वो हमें कोई बताया नहीं है, एक किदे में वो बड़ू था, वो हस्बैंड बोले उसको तू कर, लेकिन बोली हाँ वो चैलेंज दिए इसके लिए मैं इसको सीखे। ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ ನಮೈನಿ ರಾಜ್ ಬಾಯ್ ಯಾರನ ಇಲ್ಲಕ್ ಬೈದ ಕಂಬಳಗ ಬಡೈನ ಪರಿಕರ ಪಂಡ ಗಿಡಪನಕ್ಲೆಗೆ ಬಡಪನ ಬಡು ಕೋಂಟ್ ಬಲ್ಲು ಕಂಬಳಗ ಬಡೈನ ಮಾತಾ ಪರಿಕರಲ ಮಲ್ಪೇರು ರಾಜು ಬಾಯ್ ಕಾರಣ ಮಿಸಸ್ ಲ ಒಳ್ಳೆರು ಮತ್ತೆ ಇಂಡಿಯನ್ ಎಂಚ ಕಲ್ತಾರಿ ಈರೆಗೇರ್ ಬಂದು ಎಂಕ್ ಕಮಲ ಯಾನ ಫಸ್ಟ್ ವರ್ಷ ಕಮಲಗೆ ಪೋಯ್ನೇನಾ ಅಪ್ಪಗೆ ಪೋನಾಗ ಈಡೆ 12 ವರ್ಷ ಆತನ ಬಂದಿತ್ತಾರೆ 12 ವರ್ಷ ಅಂಡಿ ಬೊಕ್ಕ ಕಮಲಾಗ ಬನ್ನಗ ಎಂಕ 5 ವರ್ಷ ಅಂಡಿ 5 ವರ್ಷ ಫಸ್ಟ್ ಯಾನ್ ಉಮೇಶ್ ಸರ್ನ ಒಟ್ಟಿಗೆ ಉಮೇಶ್ ಮಹಾಬಲ ಶೆಟ್ಟಿ ಆರ್ನ ಒಟ್ಟಿಗೆ ಯಾನ್ ಸುಮಾರು 18 ವರ್ಷ ಬೇಲೆ ಬಂತೆ ಕಮಲಾಗ ಬತ್ತನೆ ಆರ್ನ ಒಟ್ಟಿಗೆ ಬೊಕ್ಕ ಆರೇರು ಕೊರ್ನೆ ಆರ್ನ ಒಂದು ಫ್ಯಾಮಿಲಿ ನಾಗು ಸರ್ಗೆ ಆರ್ನ ಒಟ್ಟಿಗೆ ಯಾನ್ ಬತ್ತೆ ಏರು ಇಂದುಪುರ ಕಲ್ತಿನೇ आरे हूरडे दुम्बे पूरा डिजाइन पूरा कोड़ी पूरा सुंदर यार हूरडे कल्तिने मुका मिसेस मुका मूल बात दा वंजी बेत्ता यान अरेगे तो जबाइने आर कंप्लीट पतन बत्तर इन्ने बेत्ता उंडो इन्ने मल्पोली अंद पातेरिया ಅಪ್ಪಗೆ ಯಾರ್ ಬಂಡೆ ನಮ್ಮ ಯಾನ್ ಮನ್ಪೊಲಿ ಮುಕ್ಕ ಯಾಂಕ್ ಒಂದು ಕೋಲ್ ತಿಕ್ಕಿಜಿ ಕೋಲ್ದ ಬೆದ್ರೆ ಆಯ್ತು ಬೊಕ್ಕ ಯಾನ್ ಕೋಲಾರೆಗೆ ಕೊರ್ನೆ ನೂದು ಕೋಲ್ ಕೊರ್ನೆ ಫಸ್ಟ್ ವರ್ಷ ಚೂರ್ ಬಂಗಾಯಿನೆ ಇಂಚ ಬೋಡ ಅಕ್ಲೆಗೆ ಗಿಡ ಉನ್ನ ಜನಾಗ ಪೂರ ಇಂಚ ಮನ್ಪ್ಲೆ ಪೂರ ಒಂಜಿ ವರ್ಷ ಪೂರ ಕಲ್ತಿನೆ ಐದು ಬೊಕ್ಕ ಇತ್ತೆ ಪರ್ಫೆಕ್ಟ್ ಆಯ್ತು ಈರಂಗ್ ಮಲ್ಪೆರೆ ಗೊತ್ತುಂಡ ಇಜ್ಜಿ ಎಂಕ್ ಗೊತ್ತಿಜ್ಜಿ ಯಾರೇ ಬೊಕ್ಕ ಅರ್ಧ ಬೆಲೆ ಯಾನ್ಲ ಮನ್ಪೆ ಯಾನ್ ನೂಲ್ ಸುಂದುನು ಬೊಕ್ಕ ತಂದಿಸ್ದ ಕಟ್ಟುನು ಬೊಕ್ಕ ಜೋಕುಲುಗ ಬೊಕ್ಕ ಎನ್ನ ಬುಡದಿ ಜೋಕುಲು ಬಂಡ ಮಗೆಲ ಮಲ್ಪೆ ಮಗೆಲ ಕೂಡಿ ಶಾಲೆಗೆ ರಜೆ ಉಂಡನ ಫ್ರೀ ಟೈಮ್ ಆತಿ ಫಸ್ಟ್ ಗಿತ ಇಂದು ಪದನ್ ಬರ್ತಾರೆ ಎಂಚ ಮಲ್ಪನ ಕ್ರಮ ಎಂಚ ಪಡ್ಕೊಂಡ ಒಂದು ಫಸ್ಟ್ ಗೆ ನಮ್ಮ ಕನ್ನನಾಗ ಐಕ್ ಬೆದ್ರು ಬರ ಒಲ್ಪಡ್ದ ಕಣಪರಿ ಅವು ಇಂಕ ಪನ್ಯರ ಆಪುಜಿ ಸೀಕ್ರೆಟ್ ಅಂದೆ ಐದು ಬೊಕ್ಕ ಒಂದು ಫಸ್ಟ್ ಕನ್ನವಡು ಕನಾದೆ ಅವು ಸರ್ಬೇಸ್ ಮನ್ಪುಡು ಸರ್ಬೇಸ್ ಮಂತದ ಸರ್ತ ಮಂತದ ಪುಗೆಗೆ ದಿಯೋಡು ಒಂಜಿ ಅವು ನಮ್ಮ ಬೇಂದ್ರದ ಅಲ್ಪ ಅವು ಪುಗೆಗೆ ಸೆಟ್ಟಿಂಗ್ ಮಂತ ದಿಯೋಡು ನೀರ್ದ ಬಸ್ಸೆ ಪೋಯರತ್ತಿ ಒಂದು ನೀರ್ದ ಬಸ್ ಇಜ್ಜಿ ನಾವು ಫುಲ್ ಒಂದು ಲೈಟ್ ವೇಟ್ ಹಾಪುನು ನೀರ್ದ ಬಸ್ಸೆ ಬೋಡು ಇಂಚ ಪುಗೆಗೆ ದೀಪುನು ಪುಗೆಗೆ ದೀನಾಗ ಅವು ಚೂರು ಲೈಕ್ ತೋಜುನು ಬೊಕ್ಕ ಗಟ್ಟಿ ಹಾಪುನು ಹಾಕನಾಗ ಬೇಗ ಪುಡಾವುಜಿ ಅಂಚ ಪೂರ ಕ್ರಮ ಉಂಡು ಐಕ್ ಆತ ಸುಲಭತ್ತೆ ಬಾರಿ ಬಂಗು ಕಷ್ಟ ಉಂಡು ಅಂದು ಐದು ಬೊಕ್ಕ ಡೈರೆಕ್ಟ್ ಸುಂದೊಂದು ಬೋಗುನು ಒಂದು ರೆಡಿ ಆಂಡನ ಐದು ಬೊಕ್ಕ ಮುಲ್ಪ ಡಿಸೈನ್ ಅಲ್ಪ ಅಂಚನೆ ಡಿಸೈನ್ ಬರ್ಪುನು ಅಂದಿ ಫಸ್ಟ್ ಒಂದು ಕೋಲ್ಗೆ ಒಂದು ಬೆಲೆ ಕೊಡಿತ ಒಂದು ಭಾರಿ ಕಷ್ಟದ ಬೆಲೆ ಒಂದು ಫಸ್ಟ್ ಗೆ ಅವು ನೂಲು ಅಂಚನೆ ನೂಲು ಒಂದುವೆ ನೂಲಿಗೆ ಐಕ್ ಮನ್ಪು ಐಕ್ 4 ಗಂಟೆ ಒಂಜಿ ಕುಡಿಗೆ ಬೋಡು 4 ಗಂಟೆ ಬೋಡು ಬಂಡೈತೆ ನಮ್ಮ ಬಡಕು 500 ಏನ್ ಮಾಡೋದು ಬನ್ನಕ ಕಮ್ಮಿ ಇಚ್ಚೆ ಪನ್ಪ ಬಂಡ ಆತೆ ಬೇಲುಂಡು ಐಕ್ ಆತೆ ಬೇಲುಂಡು ಅಣ್ಣ ಐತೆ ನಮಗೆ ಬೇಲೆ ಲೆಕ್ಕಾಗ ಅರೆಗೆ ದಿನಾಗ ಸಂಬಳ ಲೆಕ್ಕ ಪೋನಾಗ ನಮಗೆ 100 ರೂಪಾಯಿ ತಿಕ್ಕುನು ಒಂಜೆಗೆ ಒಂಜೆ ಬಾಡುಟ್ಟೆ
ಅಂಚ ಬೊಕ್ಕ ಅವು ಆಯ್ ಬೊಕ್ಕ ದಾದ ಮಲ್ಕೊಡು ಬೊಕ್ಕ ಇತ್ತೆ ಇತ್ತೆ ಮಲ್ ಆಯ್ತು ಬೊಕ್ಕ ಸೆಕೆಂಡ್ ಪ್ರೋಸೆಸ್ ಹೌದಾದೈತೆ ಅವು ಒಂದು ನಡುಕುದ ರಡ್ಡು ಗೊಂಡೆದ ನಡುಕು ಒಂದು ಡಿಸೈನ್ ಒಂದು ಇಜ್ಜಿನ ಅವ್ರು ತೋಚಿ ಅವು ನೂಲದ ಕಲರ್ ಫಿಕ್ಸ್ ಇಪ್ಪುನ ಚೇಂಜ್ ಮಲ್ತೊಂದು ಇಪ್ಪರ ಅವು ಬೋಡ ಲೆಕ್ಕ ಗಿಂತ ಬೋಡನ ಕೇಳ್ಬಾರ ಅಕ್ಲೆ ಇಂಕ ಒಂದು ಆರ್ಡರ್ ದ ಕೋಡೆ ಫೋನ್ ಮಂತ್ ಪಂಡೆರೆ ಇಂಕ ಬೋಲ್ತದ ಒಂದು ಕಪ್ಪುದ ಬೋಡು ಡಿಸೈನ್ ಅಂಚನೆ ಬೋಡು ಅವು ತುಲೆ ಒಂಜಿ ದಿನ ಎನ್ಮ ಗಂಟೆದ ಬೇಲೆ ಒಂದು ಒಂದು ಎನ್ಮ ಗಂಟೆ ಐಕ್ ಮಾತ್ರ ಒಂದು ಡಿಸೈನ್ ಗೆ ಎನ್ಮ ಗಂಟೆ ಒಂದು 4 ಗಂಟೆ ಐದು ಬೊಕ್ಕ ಒಂಜಿ ದಿನಗ ಪೂರ ರೆಡಿ ಅಪ್ 14 ಗಂಟೆ ಆತ್ಮಲ್ಪೆರ್ನ ಬೋಡು ರಡ್ ಇಂದು ರಡ್ ಡಿಸೈನ್ ಇಂದು ತುಲೆ ಈ ಬತ್ತನಗೆ ಎತ್ತ ಟೈಮ್ ಆಂಡೆ ಈತೆ ಒಂಜಿ ರಿಂಗ್ ಲಾತಿಜಿ ಮಲ್ತ ಒಂದೊಳ್ಳೆ ಆತ ಒಂದು ಕಷ್ಟದ ಬೆಲೆ ಅವು ಆಯ್ಬೇಕ ನಾನದಾದ ಉಂಟು ಆ ಬಡು ಅವು ಆಯ್ನ ಬಡುತ್ತೆ ಕೊರ್ಲೆ ಅವು ಕೊರ್ಲೆರ ಆ ಬಡು ಇಂದು ಈ ನೂಲ್ಗೆ ಯಾನೆ ಸುಂದುನು ಇಂದು ಇರ್ಮಲ್ತೇನೆ ಇಂದು ಯಾನೆ ಮಾಡ್ತೀನಿ ಐದು ಬೊಕ್ಕ ಐಕ್ ಕಾಟದ ಯಾನ್ ಬೇಲೆಗೆ ಬೋಪುನು ತಂದೀಸ್ ಇಂದು ಕಾಟದ ಬೋಪುನು ದಾಯ ವರಿಯಗೆ ಆಪುಜಿ ರಡ್ಡು ಜನ ಬೋಡು ಐಕ್ 3 ಜನ ಬೋಡು ಚೂರು ಬೇಗ ಆಪು ಐದು ಬೊಕ್ಕ ಬೇರೆ ಹಾ ಬೊಕ್ಕ ಒಂದು ಬೇಲೆ ಅರೆಗೆ ಪಿರ ಇಜ್ಜಿ ಇಂದು ಮಾತ್ರ ಇಂಚ ರೌಂಡ್ ರೌಂಡ್ ಸುಂದುನ ಇಂದು ಅರ್ಧ ಗಂಟೆಗೆ ಆಪುನು ಪೂರ ಒಂದು ಫೈನಲ್ ಆಂಡಿ ಅವು ಗಿಡಪ್ಪನಾರ ಗಿಡ ಮಾತ್ರ ಬೊಕ್ಕ ಇದಕ್ಕೆ ಬಾರಿ ಒಂದು ಬಡು ಬತ್ತೇರೆ ಇಂಟ್ರೆಸ್ಟ್ ಉಂಟನ ಈರೆಲ್ಲ ಬತ್ತೊಳ್ಳೆ ಅಂದೆ ಗಿಡ ಇರಲ್ಲ ಹಾಕೊಂಡು ಈ ಬಾಡು ಹಾ ಒಂದು ಗಿಡಪ್ಪನ ಬಾಡು ಆಕ್ಚುಲಿ ಗಿಡ ಇರಲ್ಲ ಇಪ್ಪನ ಬಾಡು ಈ ಬಾಡು ಮಲ್ಪೇರೆ ಏತ್ ಕೊಡ್ಬೇಡ ಗೋಡಪ್ಪನ ಈ ಬಾಡು ಇದು ಸಿಂಪಲ್ ಡಿಸೈನ್ ಬಂಡ ಒಂಜಿ ದಿನಗೆ ರಡ್ಡ ಆಪುಂಡು ಮಲ್ಪೇರೆ ಆಪುಂಡು ರಡ್ಡೆ ಐತೆ ಜಾಸ್ತಿ ಆಪುಜಿ ಒಂಜಿ ಜನ ಈ ಬಾಡುಗು ಏತ್ ರೇಟ್ ಮಲ್ಪೇರೆ ಈ ಬಡುಗೆ ಈ ವರ್ಷ ಎನ್ನ ಲೆಕ್ಕ ಚೂರು ಜಾಸ್ತಿ ಆಪುನು ಬೊಕ್ಕ ಅಕ್ಲೆ ಪೂರ ಪರಿಚಯದ ಅಕ್ಲೆ ಕಂಬ್ಲಾಗ ಅವು ಜಾಸ್ತಿ ಪನ್ಯರ ಆಪುಜಿ ಅವು ದೂರ ದೂರ ಬೆಂಗಳೂರು ಕಮ್ಲ ಇಂಚ ಪೂರ ಆಂಡನ ಐಕೆ ಚೂರು 100 ರೂಪಾಯಿ ಜಾಸ್ತಿ ಬರೋದು ಐಕೆ ಆಜ್ನೂದು ಮಾತೆ ಆಯ್ಕೆ GST ಇಂಚ ಪೂರ ಮಾತೆಲ್ಲ ಸೇರಿ ಅಂದಿ ఇది వీడియో తూపునాకలే ఏరన్న బడు మిని బోర్డు పండ ఈరన్న కాంటాక్ట్ మల్కోలియా ఈరన్న నంబర్ పన్పునంద ಈರ್ನ ವಿಡಿಯೋ ತೂದ ಅಕ್ಲೆ ಇಂಕ ಆರ್ಡರ್ ಮಂತನೇನ 500 ರೂಪಾಯಿ ಕಮ್ಮಿ ಒಂದು ಬಡು 50 ಇದ ವಾಟ್ಸ್ಆಪ್ ಪುತ್ತೂರು ತೂದು ಏರನ್ನ ರಾಜಬಾಯಿಗೆ ಫೋನ್ ಮಲ್ತಾರಂಡ ಅಕ್ಲೆಗೆ 550 ರೂಪಾಯಿಗೆ ಬಡು ಕೊರ್ಪೇರು 5 ರೂಪಾಯಿ ಆಹಾ ಅವೇ ಡಿಸ್ಕೌಂಟ್ ಐದು ಬೊಕ್ಕ ಗೊಂಡೆದ ಬಾಡುಗೆ ರಡ್ಡರೆ ಸಾರಾಜ್ ಸ್ಟಾರ್ಟ್ ಇಜ್ಜಿ ಯಾವ ಅವಂದುಲ್ಲೆ ಆರ್ಡರ್ ಯಜಮಾನ್ ದಾಕ್ಲೆಗೆ ಬೊಕ್ಕ ಕಮ್ಲಾಗ ಬಾರಿ ಫೈನ್ಸ್ ದಾಕ್ಲೆ ಉಲ್ಲೇನ ಅಕ್ಲೆಗೆಲ್ಲ ಬಾರಿ ಬೊಳ್ಳಿದ ಬಾಡುವೆ ಯಾನ್ ಬೊಳ್ಳಿದ ಮನ್ಪುನು ಬೊಕ್ಕ ಐಕ್ ರೇಟ್ ಜಾಸ್ತಿ ಆಪುನು ಅಕ್ಲೆ ಅಂದೆ ಅವು ಯಜಮಾನ್ ದಾಕ್ಲೆಗೆ ಮಾತ್ರ ಅವು ಬಾರಿ ಹಾಕ್ಯಾರ ಆಪುಜಿ ಐಕೆ ಸೋಗ್ ಮಾತ್ರ ಕೈಗೆ ಬತ್ತನಾಗ ನಮ್ಮ ಬೋಲದಾರ ನಮ್ಮ ಯಾನ್ ಮಂತ್ ಗೊತ್ತಿಜಿ ಬೊಕ್ಕ ನಮ್ಮ ದನಿ ಹರಿ ಸರ್ ಕೈಗೆ ಬತ್ತನು ಫುಲ್ ಬೊಲ್ಲಿದ ಐಗ ಹಾಕ್ಯಾರ ಮಾತ್ರ ಬತ್ತೇರೆ ಸೋಕಾಪು ಅಂಚ ಏರ್ಲ ಆರ್ಡರ್ ಮಂತೇನೆ ಯಾನ್ ಮಂತ್ ಕೊರ್ಪುನು ಈ ಬಡುಪುರ ಗಿಡ ಗಿಡಪ್ಪನಕ್ಲೆಗೆ ಬೊಕ್ಕ ಕಮ್ಲಾಗೆ ಕೆಲವು ಜನ ಜೋಕುಲುಗೆ ಬೋಡು ಬಾಪ ಇಂಕ ಬಡು ಬೋಡು ಹಾಕ್ಲೆ ದೆತ್ತನು ಬೇರೆ ಅವಲಾಪುನು ಸೋಕೇಸ್ಗೆಲ್ಲ ದಿಯಾರಪುನು ಪೂರ ಈರ್ ಗಿಡಪ್ಪನಕ್ಲೆಗೆ ಏರೆ ಪುರ ಬಡು ಮಂತ್ ಕೊಡ್ತಾರೆ ಕಮ್ಲಾಡಿ ಗಿಡಪ್ಪನಕ್ಲೆಗೆ ಕಮ್ಲಾಗೆ ಗಿಡಪ್ಪನಾಗೆ ಯಾನ್ ಸತ್ಯ ಮನ್ಪುನು ಮಾತೆಲ್ಲ ಎನ್ನ ಕೈಟಿದ್ರೆ ತೊಂಡು ಬೇರೆ ಮಾತೆಲ್ಲ ಪೂರ ಯೂಸ್ ಮಾಡ್ತೆ ಒಂದೇ ಸ್ಪಂದನ್ ಕೃತಿಕನ್ನೆ ರಕ್ಷಿತ್ ಬೊಕ್ಕ ಆನಂದನ್ನೆ ಬಂಡ ಇಂಕ್ ಭಾರಿ ಸಪೋರ್ಟ್ ಬಂತೇನೆ ಬಡುಗೆ ಆನಂದನ್ನೆ 6 ಬಂಡೇರೆ ರಾಜು ಇಂಚ 10 ಇಂಚ ಮನ್ಪ್ಲೆ ಈ ನೂಲು ಆತತ್ ತೋರತ್ ಸಪೂರ ಬಾಳ್ಲೆ 6 ಎನ್ನ ಮಿಸ್ಟೇಕ್ ಉಂದುವೆ ಕೋಲ್ ತೋರ ಅಂಡೆ ಚೂರ್ ಸಪೂರ ಮಂತ ಇಜ್ಜಿ 2 ವರ್ಷ ಅಂಡೆ
ಆರ್ ಬಾರಿ ಇಂಕ್ ಬಡಗ್ ಬಾರಿ ಸಪೋರ್ಟ್ ಬಂತೆ ಆಯ್ಕೆ ಫೀಡ್ಬ್ಯಾಕ್ ಕೊಡ್ತೀರಾರು ಹಾ ಏರ್ಲ ಹಾ ಏರ್ಲ ಇಂಕ್ ಬಂತಿಜಿ ಬೊಕ್ಕ ಆರ್ ಹಾ ಇಂಚ ಅವಡು ಆರೆ ಬಂತೇನೆ ಆರ್ ಬನ್ನಾಗ ಬೊಕ್ಕ ಎನ್ನ ಕೋಲ್ ಕರೆಕ್ಟ್ ಆಯ್ನೆ ಇತ್ತೆ ಬಂದ ಆರ್ ಬಣ್ಲೆಗ್ ಮಲ್ತಾರ ಬುಕ್ಕ ಅಂಚನೆ ಬಂತೊಂದುಲ್ಲ ಅಂಚನೆ ಇಂದು ಗುಂಡೆಲ ಇಲ್ಲೇ ಮಂತೆಂದು ಇತ್ತಿನೆ ನಮ್ಮ ಐದು ಬೊಕ್ಕ ಆರೆ ಬಂಡೆ ರಾಜು ಇಂದು ಗ್ರಿಪ್ಗೆ ಚೂರು ಮಲ್ಲ ಅವಡು ಯಾನ್ ಮಲ್ಲ ಮಂತೇನೆ ಹಾ ಓಕೆ ಯಾನ್ ಪ್ರತಿ ಗಮ್ಲ ಅರೆಗೆ ತೂನಾಗ ಆರ ಎನ್ನ ಬಡು ತೂಪುನ ಒಂದು ಕರೆಕ್ಟ್ ಅಂಡಿ ನನ್ನ ಒಂದು ಚೂರು ಸಪುರ ಅವಡು ಕೋಲ್ ನನ್ನ ಒಂದು ಚೂರು ಉದ್ದ ಅವಡು ಆ ಪೂರ ಅಡ್ವೈಸ್ ಯಾರು ಕೊಡ್ತೇನೆ ಅರ್ನ ಬಾರಿ ಒಂದು ಯಾನ್ ಬಂದ ಪ್ರೀತಿ ಅವಾಯ್ ಬೊಕ್ಕ ಪೂರ ಎಡ್ಡೆ ಬಡು ಸೇಲ್ ಹಾ ಆಂಡಿ ಸೇಲ ಮಾತಾರ ಗಿಡ ಬಂದಾಗ್ಲೆಲ್ಲ ಬಡು ಮಲ್ತು ಕೊಡ್ತಾರೆ ಬೊಕ ಆರ್ ಕೆಲವು ಜನ ಉಳ್ಳೇರೆ ಎಲ್ನೂದಿಗ ಮಾರುವೆ ಬೊಕ ಅಕ್ಲೆಗ ಎಕ್ಸ್ಪೀರಿಯನ್ಸ್ ದಕ್ಲೆ ಪೂರ ಇರುವ 30 ವರ್ಷದ ಮಂತಂದುಲ್ಲೆ ಹಾ ಹಾ ಅಕ್ಲೆಗೆ ಬಾರಿ ಎಕ್ಸ್ಪೀರಿಯನ್ಸ್ ಬೊಕ ಯಾನ್ ಒಯ್ಕ್ಲ ಯಾನ್ ಒಂದು ಕಾಂಪಿಟೇಷನ್ ಯಾನ್ ಯಾನ್ ಪೋಯ್ಜಿ ಹಾ ಆರ್ ಆಜಿನೂರ್ಗೆ ಕೊರೊಂದುಲ್ಲೆ ಯಾನ್ 550 ಕೊರ್ಬೆ ಅಂಚೆ ಇಜ್ಜಿ ಆರ್ ಬಂಡೆರ ಆರ್ ಕಮ್ಮಿಗೆ ಕೊಡು ಆ ಸರಿ ಆಲೆ ಪೋಲೆ ಆರ್ನ ದೆತೊನ್ಲೆ ಅವು ಪೂರ ಕಂಪ್ರಮೈಸ್ ಇಜ್ಜಿ ಇತ್ತೆ ಇರು ಕಂಬಳಗೆ ಪೋನಾಗ ಈ ಬಡುಲ ಮತ್ತೊಂದು ಪೋಪಾರ ಟೆಂಪೋಡು ಅದು ಹೌದಾ ಒಟ್ಟಿಗೆ ಪೋನಾಗ ಆರ್ ಬಂಡೆರೆ ದನಿ ಬಂಡೆರೆ ಇದಕ್ಕೆ ಟಿ ಶರ್ಟ್ ಪಾರ್ಟ್ ಮಾರೋರ್ಚಿ ಬೊಕ್ಕ ಮಾರ್ಲಿ ಇರ್ ಬತ್ತಿನ ಮೂಲ ಕಾಸಿಗೆ ಬೆನಿಯರೆಗೆ ಮಾರ್ಲೆ ఒక డ్రెస్ పాడుతూ మారవచ్చు మామూలు ನಮ್ಮ డ్రెస్ ಹಾ ನಮ್ಮ ಶರ್ಟ್ ಪಾಡ ಹಾ ಪ್ರತಿ ಕಂಬಳ ಬತ್ತೊಂದು ಗೋಪರ ಅಂತ ಪ್ರತಿ ಕಂಬಳ ಏತಾಂಡ್ ಪತ್ತಾಂಡ್ ಇರುವಾಂಡ್ ಅವು ಪಪ್ಪ ಪತಂ ಪೋಬುನು ಸೇಲ್ ಉಂಡೆಟ್ಟೆ ಇರೆ ಗಂಟಣ್ಣ ಡಿಮ್ಯಾಂಡ್ ಲೋ ಎಡ್ಡೆ ಸೇಲ್ ದಾಯನ ನಮ್ಮ ಒರಿಯಗೆ ಪೋಪುಜಿ ಮಾತೆಲ್ಲ ಬರ್ಪುನು ಕೆಲವುದಕ್ಲೆಗೆ ನಮ್ಮ ಲೇಟ್ ಆಂಡನ ಅಕ್ಲೆಗೆ ಬೋಡುನ ರಪ್ಪ ಏರ್ ಬತ್ತೇನೆ ಅಂಚ ಪೂರುಂಡು ಬೊಕ ಫೋನ್ ಕಾಂಟ್ಯಾಕ್ಟ್ ಈ ವರ್ಷ ಎಡ್ಡೆ ಉಂಡು ತೂಕ ಇಂಚ ಆಪುನು ಬಿಸಿನೆಸ್ ಇತ್ತೆ ಬಡು ಅಂಡ ಬಡ ತೊಟ್ಟು ದಾದಪುರ ಮಲ್ಪಾರು ಬನ್ಲೆ ಅಂದು ಗೋಂಟ್ ಬಾಲೆ ಪೊನಕೆ ಬೊಕ ಒಂದು ಪತ್ತುನ ಬಾಲೆ ಆತ್ ಮಲ್ಪಾರು ನಾಲ್ ಐಟಮ್ ಹಾ ನೆತ್ತಿ ಬಲ್ಲೆಗೆ ಸುಮಾರು ಬೇಲೆ ಉಂಟು ನೆತ್ತಿ ಬಲ್ ಮಂತನಾಗ ಎಂಕ ಏರುತ್ತ ಬೇಲೆ ಇಲ್ಲ ಒರಿಯಗೆ ಅವು ನೆತ್ತಿ ಬಲ್ ಮನ್ಪೆರ ಅಂದೆ ಬೊಕ್ಕ ನಮಗೆ ಮನ್ಪೆಲ್ಲ ಗೊತ್ತುಂಡು ಬೊಕ್ಕ ಐಕ್ ಒರಿಯಗ ಆಪುಜಿ ಯಾನ್ ಇತ್ತನಾಗ ಆರೆಗೆ ಬನ್ನೋಡ ಅಂಚನ ಅಂಚ ಮನ್ಪೆ ಬಾಳು ಐಕೆ ಆರೆಗೆ ಪೂರ ಗೊತ್ತುಂಡು ನೆತ್ತಿ ಬಲ್ಗ ಆರೆಗೆ ಗೊತ್ತಿಜ್ಜಿ ಆರ್ ತೂತಿಜಿ ಎಂಕ್ ಗೊತ್ತುಂಡು ಆ ಇಂಚ ಬೋಡು ಮಲ್ಲಾಗೆ ಏರು ಏತ್ ಮಲ್ಲ ಉಂಡು ಮೊನೆ ಇಂಚ ಉಂಡು ಅವು पूरा इल्ले मल्ला साइज उंडू पूरा। नमस्ते, आपका नाम बताइए। हमारा नाम शांति है। शांति है। हाँ। राजू भाई का वाइफ है आप। हाँ। अभी आप ये बड़ू को बड़ू तो पता है ना आपको, ये इसमें तुलु में बड़ू बोलते हैं। ये करते हैं ना, ये आपको कैसा इसमें इंटरेस्ट आ गया और किसने बताया ऐसा करना है? वो हमें कोई बताया नहीं है। एक कीदे में वो बड़ू था, वो हस्बैंड बोले उसको तू कर, लेकिन बोली हाँ वो चैलेंज दिए इसके लिए मैं इसको सीखे। वो चैलेंज दिए इसके लिए मैं इसको लेके गई, उसको ओपन करके उसको देखी कैसा बना हुआ है। वैसे ही मैं घर पे 2 दिन बनाई, वो मुझे नहीं हुआ। तीसरे दिन बाद में हो गया, तभी से मैं करने लगी इसको। बनाने लगी बड़ो। मोबाइल में देख देख कर हाथ का वासलेट बनता है ना, उसका जैसे डिजाइन पूरा कर करके बड़ू में करने लगी। अच्छा, ये पहले आप सीखे थे ये एम्ब्रॉयडरी वर्क ऐसे कुछ पहले सीखे थे? और हाँ, वो हमें वो दरवाजा का झालर हमारे गांव में बनाते हैं ना। हमें वो सब बनाते थे ना, इसके लिए हमें आता है शॉल बनाने का, ये सभी बनाने को आता है। इसके लिए हमें जल्दी हो गया। अभी तक ये कितना बना दिए होंगे आप, मतलब बोलेंगे तो? तभी 2000 तक बन गया है। हाँ। दिन में 3-4 बनाते हो? थोड़ा मतलब ज्यादा फास्ट करना है तो मतलब वो नॉर्मल रहेगा तो वो 3-4 बनता है। ये नहीं बनते, एक दिन में एक ही होएगा। इसमें बोला ना, ये थोड़ा ये बहुत मेहनत वाला भी काम है। हमें इसमें घर का भी एक भी काम नहीं करना पड़ेगा, ये बनाएंगे तो। घर का काम किएगा तो ये नहीं होता, 2 दिन लगेगा, 1.5 दिन। और बच्चे लोग भी बोले उन्होंने, मतलब वो भी मदद करते हैं आपको? हाँ, वो भी, बच्चे लोग नहीं रहेंगे तो ये हो भी नहीं पाएगा। अच्छा,
थोड़ा फैमिली का वर्क है, मतलब एक का काम नहीं है, सब मिला के ये सब। हाँ ये है। अभी सभी कोई इसमें नॉर्मल में भी, इसमें भी 3 लोग लगता है करने में। अच्छा। ये अकेले में भी नहीं होता है। अच्छा। हाँ 3 लोग रहेंगे तभी होता है। एक लोग इसको घुमाने का, एक लोग वायर पकड़ने का, ऐसा होता है। सही है। फिर अभी कंबला के बारे में कितना जानते हो, मतलब कंबला देखने के गए कभी? मतलब एक बार गए, मुझे ज्यादा मालूम नहीं है। हाँ। मुझे इंटरेस्ट है देखने का। मैं बहुत देखती हूँ। और राज भाई को बोलने का ना लेके जाने के लिए, तो मतलब मैं मोबाइल में देखती हूँ ना। देखते हो? हाँ मैं उस हाँ कुछ समझ में आता है, मतलब क्या होता क्या, मतलब वो बच्चे लोग रहते थोड़ा बताते हैं, समझ में नहीं आता। वो हमारा हो रहता है तभी थोड़ा देखने में अच्छा लगता है। मानिक बोल रहे हैं, नाम बोल रहे हैं, वो सब हमें समझ में आता है कि हाँ नाम बोलते हैं तो नाम को सभी को मालूम चलते हैं। हाँ तभी हमें मालूम होता है कि अभी हमारा है। हमारा है। कैसा लगता है, मतलब बहुत दूर से आए इधर, आपको सेटल हो गया, अभी तो इधर का कल्चर का जो भी रिक्वायर्ड वो बड़ू वगैरह बनाते हैं, कैसा लगता है? इसलिए आपको भी थोड़ा मदद होता है। हमें इधर अच्छा लगता है। हमें इधर ही अच्छा लगता है। ठीक है, ठीक, थैंक यू। ಮತ್ತೆ ಗಿಡ ಪನಕ್ಲಾಗಿ ಬೋಡಪ್ಪನ ಬಡು ಅತೆ ಪೂರ ರೆಡಿ ಉಂಟು ಬೋಡನಕ್ಕೆ ಬತ್ತು ದೇತನೋಲಿ ಆತ ಕಂಬಳಕ್ಕೆ ಬೋಡನ ಒಂಜಿ ಪರಿಕರ ಮಲ್ಪನಾರು ಬಡು ಕೋಂಟು ಬಲ್ಲು ಬೊಕ ಇತ್ಯಾದಿ ಪರಿಕರ ಬರ ಮಲ್ತದು ಕಂಬಳಕ್ಕೆ ಬರ ಕೊರೊಂದುಲ್ಲರು ಬಂಡಾರ ಒಂಜಿ ಇತ್ತಡ ಒಂಜಿ 1000 ಅಡ್ದಲ ಜಾಸ್ತಿ ಬಡು ಪೂರ ಮಲ್ತು ಕೊರ್ತಾರು ಅಂಚ ಏರಾಂಡ್ಲ ಬಡು ಬೋಡನಕ್ಕೆ ಇತ್ತಂಡ ಇರೋ ನಂಬರ್ ಒಂಜಿ ಪಾಂಡೋಡು ಅಕಲ್ ಡೈರೆಕ್ಟ್ ಇರೆ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಆತ ಏರಲ್ಲ ಇತ್ತನ ಪಾಂಡ್ಲೆ ನಂಬರ್ ಒಂಜಿ ಪಾಂಡ್ಲೆ 911 307 4267 ನನ್ನರ ಪಾಂಡ್ಲೆ 7026 158932 రెడ్ నంబర్ ఉండు రెడ్ నంబర్ లో మంటారు బడ్ బోర్డు ఇత్తన డైరెక్ట్ అది రాజబాయికి బనోలి ವಾಯ್ಸ್ ಆಫ್ ಪುತ್ತೂರು ವಿಡಿಯೋ ದೂದು ಮಲ್ತನ ಪಂಡ 600 ಡಿಸ್ಕೌಂಟ್ ಸರಿ ಮಸ್ತ್ ಧನ್ಯವಾದ ಎಂಗ್ಲಡ್ ಬಾತೆರ್ನಗೆ ಇರ್ನೊಂಜಿ ಈ ಕಾರ್ಯ ಇಂಚನೆ ಮುಂದುವರಿಯಡು ಎಂಗ್ಲಡ್ ಬಾತೆರ್ನಗೆ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ. ಥ್ಯಾಂಕ್ ಯು.